ಕೋಡದ ಮದಿಮೆಗ್ ಇನಿ ಒಂಜಿ ಪಿದಾರ್ದ ಪೂರ ರೆಡಿ ಆತ ಒಂಜಿ ಕೋಡಂಜಿ ಮದಿ ಬಲ್ಲಂಜಿ ಡ್ರೆಸ್ ಸಿಗಿತ್ತು ನಾವು ಆದ್ ಇತ್ತೆ ಬತ್ತದ ಮುಲ್ಪ ಜೋಕ್ಲಿನ್ ಪಿದಾಡ್ ಪದ ಆದ್ ಇತ್ತೆ ನಮ್ಮ ಮದಿಮೆಗ್ ರೆಡಿ ಮದಿಮೆ ಮೂಲಿ ಕಲ್ಲಡ ಕಡೆ ಮಂದಿರಡ್ ಕೈತಲೆ ಮದಿಮೆ ಅಂಚ ಲೇಟ್ ಆಂಡ್ 10 ಗಂಟೆ ಕೂಡು ಅಂತ 10 ಗಂಟೆ ಪಿದಾರ್ದ ಪೂರ ಆದನಾಗ ಅಂಚ ಇತ್ತೆ ತೋಡು ಜನ ಅಂದೆ ತಲ್ಪ ಅಂದಿತ್ತು ಕೊಡಿ ನಿಂದೆ ತಲ್ಲಂಚಡಿ ಮೆಹಂದಿ ಅಲ್ಪ ವೀಡಿಯೋ ಮನ್ಪರ ಆಯ್ತು ಇಂಥ ತೂಕ ಅಲ್ಪ ಮನ್ಪರ ಆಪುಂಡ ವೀಡಿಯೋ ಮನ್ಪಕ ಮಾತಿ ವಿಂದ್ಯಾ ತುಲೆ ಎನ್ನ ಮಗಲಂಜಿ ರೆಡಿ ಆತಾಲೆ ಅತ್ಲೆ ಎನ್ನ ಅವಳು ಕಂತದು ರಾಸಿ ದಿದಿತ್ತೆ ಇನ್ನು ಪೊರ್ಲು ತೊಡೆ ಅವ ಇಟ್ಟು ಅಂಚ ತೋಜೆ ಅಂಚ ಲೇಟ ಮಾತ್ರ ತೋಜಿ ಅಮ್ಮಿ ತುಲೆ ಆಯ್ ಅಮ್ಮಿ ಸೋಕಾತಲ್ಲ ಕ್ಯೂಟ್ ತೋಜು ಅಲ್ಲಿ ತೋಜು ಅಲ್ಲಿ ಅಂಚ ಪಿದಾರ್ದ ಪೂರ ರೆಡಿ ಅಂಡ್ ಏಪ ಶುರು ಆತನೆ ಎನ್ನ ಮುಕ್ಳು ಜೋಕ್ಲನೆ ರಾಸಿ ಎಂಕ್ಲ ಏಪ ಆತನೆ ಪಿದಾರ್ದು ಎಂಕ್ಲ ರಪರ ಬಂದು ಸೀರೆ ತುದ್ದು ಕಾಂತಾರೆ ಕಟ್ಟಿ ಹಾ ಪಿದಾರ್ದ ನಾಡಲ್ಲ ನಿಕ್ಲ ಏಕ ಕೊಡ್ತಾಂದ್ರೆ ತೊಲೆ ರೆಡಿ ಆದ ಪಿದಾರ್ದಾರ ಫ್ಯಾನ್ಸಿ ಸೀರೆ ತುತ್ತದ ದಾದಾ ಅಚ್ಚಕ್ಕಡ ಸೀರಿದಾರ್ದ ತಂದೆ ದಾಯಗ ದಾನೆ ಆತನೆ ಸೀರೆ ಮದಿಮೆ ಕೋನಾಗ ಸೀರೆನ ಸುತ್ತೋದು ಯಾವ್ಯಾವ ಬೊಕ್ಕ ಆಂಟಿ ಮದಿಮೆ ಆಯ್ಕ ಪೂರ ಇರಲ್ಲ ಆತ ಅಮ್ಮಿ ಆಂಟಿನಾ ಬೊಕ್ಕ ಆಂಟಿ ಮದಿಮೆ ಮದಿಮಾಲೆ ಮದಿಮಾಲೆ ತೊಲೆ ಬಚ್ಚನಿಗೆ ಮದಿಮಾಲೆಗೆ ಪೂರ ಲೈಟ್ ಕುಲ್ಲದ ಆಲೆ ತೊಲೆ ನೀ ಕೊಸಿಟ್ಟಿಲ್ಲ ಆಲೆ ಏನ ದೊಡ್ಡ ಮೊದಲೇ ಬ್ಲೂ ಪಾರ್ದು ಡ್ರೆಸ್ ಪಾರ್ದುಲ್ಲೇರು ಎಂದ ಅಮ್ಮ ಒಂಜಿ ಕಾಂಡ ಬೈದ್ಯಾರ ಅದೇ ಒಂಜಿ ಕಾಂಡ ಬೈದಾರ ಅದೇ ಅವತ್ತ ಹಾಕದ ಮದಿಮಾಲು ನನ್ನ 14 ಕೊರಂಡು ಅಬತ್ತ ಇಟ್ಟಾರೆ ಇಟ್ಟಾರೆ ಹೆಂಗಲ್ ತುಲೆ ಮದಿಮೆದವಳು ಮಸ್ತ್ ರಶ್ ಅಂಚ ವಿಡಿಯೋ ಥರ ಆಯ್ಜಿ ಹೆಂಗೆ ಮುಕ್ಳೊಂಜಿ ಅವಸ್ಥೆ ತುಲೆ ಒಂಜಿ ಫೋನಾಗ ಏತು ಸ್ಟೈಲ್ ಇತ್ತ ಬಣ್ಣಗೆ ದಾಲೆಜ್ಜಿ ಮಂದ್ರಿ ಬದಿ ತೊಂದಲಕ ಪೂರ ಡ್ರೆಸ್ ಫೋನಾಗ ತೋಡು ಅವಸ್ಥೆ ಪನಿಯರ ಅಲ್ಲಿ ಸ್ಟೈಲ್ ಇತ್ತು ಇತ್ತ ದಾಲೆಜ್ಜಿ ಇತ್ತ ತುಲೆ ಹೆಂಚೊಲ್ಲ ಹೆಂಚ ಬತ್ತದವರ ಫ್ರೆಶ್ ಆದ ಫುಲ್ಲು ಜಿನ ಫುಲ್ಲು ಅಂಚ ಮದಿಮೆ ಸುಧಾರ್ತ ನಿತಿನ್ನ ಮದಿಮೆ ಸುಧಾರ್ತದ್ರ ಇಲ್ಲಿ ಕೊಟ್ಟು ದಾದಾ ಅಮ್ಮನ ಕಾಸು ಎಂಕಲ್ ತುಲೆ ರಿಕ್ಷಾಡತ್ತ ಅದೇ ಅಮ್ಮ ಅಮ್ಮ ಅವನ ಅಲ್ಪ ರೂಪಾಯಿ ಊರಿನ ಜ್ಯೂಸ್ ಅಪ್ಪ ಓಕೆ ಎಂಕಲ್ ಅವನ ಜಲ್ದಿ ವಿಡಿಯೋ ಎಂಡವಂತದುಲ್ಲ ಓಕೆ ಬಾಯ್ ನೆಕ್ಸ್ಟ್ ನೆನಕ್ಕೆ ಜಾಯಿಂಟ್ ಕೊಡ್ತಾ ಎಂಗಲ್ ತಮ್ಮನ ಮದಿಮಲೆ ಎತ್ತಂದರಿಯರ ಬತ್ತ ಮದಿಮೆದೆ ಸುಲತನ ಮೋನೆ ಝೂಮ್ ಅಂತಾನೆ ಎಂಗ್ಲ ತೊಲೆ ಅಲ್ಲಿ ಕೊಂಜಿ ರಡ್ಡು ಯೂಟ್ಯೂಬರ್ನಾಗ ಕುಲ್ದೇನು ಕಪಲ್ಸ್ ಯೂಟ್ಯೂಬರ್ ಜಾಸ್ತಿ ಆತನ ಯೂಟ್ಯೂಬರ್ನಾಗಲೆ ಅಲೆಗ್ತದ ಗಿರಾಕಿ ಇಜ್ಜಿ ಅಲ್ಪ ತುಲೆ ಮದಿಮೆ ಜನ ಬೋಂಡ ಅಲ್ಪ ಮದಿಮೆ ಇರ್ತದೆ ಶಾಲ್ ಪಾರ್ದು ಉಂಟು ಜಿಗಿ ರೈಸ್ ಇರೋದು ಜಿಗಿ ರೈಸ್ ಫಸ್ಟ್ ಟೈಮ್ ಮದಿಮೆ ಅಂದಿಲ್ಲಾರು ಎಂಚ ಹಾಕೊಂಡು ಇಡಲಾಗೆ ಹೆಂಗ್ಲ ಮದಿಮೆಯರು ಶಾಲ್ ತುಲೆ ಜಿಗ್ಗು ಅನ್ಬಿಡು ನೀನು ಬೊಕ್ಕ ಹೆಂಗೆ ಟಾಪ್ ಅಲ್ಲರಿಗೆ ಅಂತ ಕೊರ್ಲ ಅನ್ನೋದು ಯಬ್ಬ ಇನ್ನೊಂದು ಫಸ್ಟ್ ಟೈಮ್ ಮದಿಮೆ ಅಂದಿಲ್ಲ ರೀ ನಾನು ಇಸಿಕೆ ಎಂಚು
ಅವೇ ಫಸ್ಟ್ ಟೈಮ್ ಒಂಜಿ ಆನಗೊಂಜಿ ಅಭಿಪ್ರಾಯ ಎಂಚೊಪ್ಪುನು ಬಕಂದ್ರೆ ಇಂದು ಲಂಚನೆ ಕೆಕ್ಕಿಲ್ದ ಇಂದು ಲಂಚನೆ ಕೆಕ್ಕಿಲ್ದ ಎಂಗ್ಲು ಫೋನ್ ಹಾಕಿ ಅಂದ ಕೊರ್ಲಿ ಮದುವೆ ಆನತ ಮುಗಿನತ ಒಕ್ಕದಾದು ರೆಂಟ್ ಇಂದು ರೆಂಟ್ ರೆಂಟ್ ಇಂದು ಶ್ರೇಯನ ಮದುವೆಗೆ ಹೆಂಗೆ ಕೊರು ಇಂದು ಮಾತ್ರ ಹೌದಾ ಈ ಜಿಗು ಜಿಗುದ